العاديات الاسم للصورة. क्यों? ऐसा क्यों? आपको फ्रीजिंग तेरा नहीं आता है इसके लिए। ಫ್ರಾನ್ಸ್ ಪವೆಲಿಯನ್ ಬಿದೆ ಇವತ್ತು ಮತ್ತು ನಮ್ಮ ಮೇನ್ ಡೋಮ್ ಉಂಡು ಎಕ್ಸ್ಪೋದ ಮೇನ್ ಅಟ್ರಾಕ್ಷನ್ ಅವ್ರು ಪೋಂದಿಲ್ಲ ನಾಡೊಂದಿಲ್ಲ ಇತ್ತೆ 9:30 ಆಂಡ್ 12ಗೆ ನಮಗೆ ಬಿರಬೋದು ಆ್ಯಕ್ಚುಲಿ 11:30ಗೆ ಬಿರಬೋದು ಸೊ ನಮ್ಮನ್ನ ಟೋಟಲ್ 3 ಪವೆಲಿಯನ್ ಆಂಡ್ ಫಸ್ಟ್ ಕೊನ್ಸತ ಚಿಲಿ ఒక ಇರಾನ್ ಎರಡು ఒక ಫ್ರಾನ್ಸ್ ಇತ್ತೆ ಲಾಸ್ಟ್ ಫ್ರಾನ್ಸ್ ಆತದು ಇತ್ತೆ ತೂಕ ಬೇತೆ ಓ ಎಡ್ಡೆ ಪವಿಲಿಯನ್ ಉಂಡು ಓ ಕೈತಲುಂಡು ಬೊಕ್ಕ ಊರಿಡ್ಲ ಫಸ್ಟ್ ನಮಕ ಒಂಜಿ ಸೆಂಟ್ರಲ್ ಡೋಮ್ ಮೂಲೆ ಕೈತಲು ಉಂಡು ಸೊ ಅಲ್ಪೋದು ಬೊಕ್ಕ ಅಲ್ಲಿ ಜಸ್ಟ್ ಎಕ್ಸ್ಪ್ಲೋರ್ ಮಾಡಿ يجب شراييني أحبها وأحب طاريها أقسم بها الرحمن في كتابه سبحانه بعلمه مسويها العاديات الاسم للصورة حلف بها وهذا مغليها ما تضوي كدار دامها خيل عويجه يا ولدي شوف لك خيل لها في السبك كار أم حلق في عيونها شايف غدي
ಒಂಜಿ ಪ್ಲೇ ಮಂದಿತ್ತಾರೆ ಮಕ್ಕಳು ಇತ್ತು ಈ ಅಡ್ಡೆ ಮಂಡ ಗೂಸ್ ಬಾಂಬ್ಸ್ ಹೋಗ್ತಾರೆ ಅವು ಕಂಪ್ಲೀಟ್ ವೀಡಿಯೋ ಶೂಟ್ ಅಲ್ಪ ರಾಜ್ ಬಟ್ ಏತ ಅಪ್ಪಣ ಆತ ಬಾಡ ವೀಡಿಯೋ ಐತೆ ನಮ್ಮ ವಾಟರ್ ಫೌಂಟೇನ್ ತೋರೆ ಹೋಗಿಲ್ಲ ದುಬೈ ಎಕ್ಸ್ಪೋದ ಡೋಮ್ ಆಯ್ಬೊಕ್ಕ ನೆಕ್ಸ್ಟ್ ಅಟ್ರಾಕ್ಷನ್ ಅದ ಬಂಡ ವಾಟರ್ ಫೌಂಟೇನ್ ಸೊ ಅವೇನು ತೋರೆ ಹೋಗಿಲ್ಲ ಮಸ್ತ್ ರಶ್ ಉಂಡು ಬಟ್ ಐ ಹೋಪ್ ನಮಗೆ ತಿಕ್ಕೊಡು ತೋರೆ ಫೌಂಟೇನ್ ಸ್ಟಾರ್ಟ್ ಆಗ್ತದೆ ಅಂಚ ಅದು ಲೈಟ್ಸ್ ಪೂರ ಆಫ್ ಉಂಡು ಇತ್ತೆ ಒಂತೆ ಬರ್ತದೆ ಸ್ಟಾರ್ಟ್ ಆಗ್ತದೆ ಸೊ ವೇಟ್ ಮಲ್ಪೋಯ್ತು ಅಂತ ವಾಟರ್ ಫೌಂಟೇನ್ ಇವೆಂಟ್ ಮಸ್ತ್ ಶೋಕಿರ್ತದೆ ಎವ್ರಿ ಹಾಫ್ ಆನ್ ಅವರ್ ಪಕ್ಕ ಹಾಪುಡು ಎವ್ರಿ ಪಂಡ ವಾಟರ್ ಫೌಂಟೇನ್ ಇವೆಂಟ್ ಉಂಟದ ಎವ್ರಿ ಹಾಫ್ ಆನ್ ಅವರ್ ಹೊರ ಹಾಪುಡು ವಿತ್ ಮ್ಯೂಸಿಕ್ ಮಸ್ತ್ ಶೋಕಿರ್ತದೆ ಮಸ್ತ್ ಅವು ಮ್ಯೂಸಿಕ್ದ ಒಟ್ಟಿಗೆ ಸಿಂಕ್ ಆದ ಹೋಗ್ಬಿಡು ಬೊಕ್ಕ ಲಾಸ್ಟ್ಗೆ ಫ್ಲೋ ಹೆಚ್ಚಾಂದಿಪ್ಪುಡು ಪಾಪ ನೀರ್ದ ಸೊ ಆಂಡ್ ಅವನು ಆಲ್ಮೋಸ್ಟ್ ಎಕ್ಸ್ಪ್ಲೋರ್ ಮಲ್ತಾಂಡು ಖಾಲಿ ನಾವು ಇದ ಮಟ್ಟ ಮೂಜೆ ಪ್ಯಾವಿಲಿಯನ್ ಪೋಯ್ನಿ ನಲ್ಲ ಪ್ಯಾವಿಲಿಯನ್ಸ್ ಉಂಡು ತೂಪುನಿತ್ತೆ ಆಂಡ್ ಅದೇ ಪಂಡ 11:30 ಇದಾಡು ಇತ್ತೆ ಆಲ್ರೆಡಿ 10:30 ಆಂಡ್ ಸೊ ಹೆಚ್ಚು ಟೈಮ್ DJ Raahyl ಬತ್ತಿತ್ತೀರು ಸೊ DJ Raahyl ಲೈವ್ ಕಾನ್ಸರ್ಟ್ ನಡೀತುಂಡು ಲೈವ್ ಪರ್ಫಾರ್ಮೆನ್ಸ್ ಮಸ್ತ್ ಇಂಡಿಯನ್ಸ್ ಪೂರ ಇತ್ತೀರು ಡ್ಯಾನ್ಸ್ ಪೂರ ಮಸ್ತ್ ಒಂಜಿ ಟಾಪ್ ಸಾಂಗ್ಸ್ ಪ್ಲೇ ಆಗ್ತದೆ ಬಟ್ ನಮ್ಮ ಟೈಮ್ ಇಜ್ಜಿ 11:30 ನಮಗೆ 12ಗೆ ಪಿರ ಬೋರಂಡು ಸೊ ನಮ್ಮ ಅರ್ಧ ಡೆಪುರ್ದು ಹೊತ್ತ ಸೊ इन्हीं पूरा आज का सब ये था ना आज का कैसा लगा सर बहुत अच्छा पूरा लास्ट में बिना जैसा दिल खुश कर दिया हाँ दिल खुश हो गया तो ಓಕೆ ನಮ್ಮ ಇತ್ತೆ ಪೋಪ ಪಿದಾಡಿಯ ನಮ್ಮ ಬಸ್ ಸ್ಟಾಪ್ ಹೋಗೋದಿಲ್ಲ ಅದೇ ಬಣ್ಣ 12ಗೆ ನಮಗೆ ಬಸ್ ಉಂಡು ಎಕ್ಸ್ಪೋದ ಒಂದು ಮೇನ್ ಎಂಟ್ರೆನ್ಸ್ ಬೊಕ್ಕ ಎಕ್ಸಿಟ್ ಗೇಟ್ಲ ಉಂದೆ
इतने ओपन उंडु मोस्टली 12 ಗೆ क्लोज आपोदु सो यंकुलना एक्सपो द एक्सपीरियंस ऑसम इत्तु आपको कैसा था एक्सपीरियंस एक्सपो पहली बार है ना बहुत अच्छा लगा ऑसम इत्तु एक्सपीरियंस हाँ फिर नेक्स्ट टाइम आऊँगा नेक्स्ट वीक और 2 वीक्स के बाद हाँ क्योंकि मार्च 31st is the last day of Expo so navan experience awesome ittunu nikla video nikle iಷ್ಟ adan I hope malpa so if you like this then please hit the like button share this video with all your friends and don't forget to hit the subscribe button like cheyandi లైక్ చేయండి సబ్స్క్రైబ్ చేయండి కామెంట్ పెట్టండి okay అండ్ మీ ఫ్రెండ్స్ కి ఫ్యామిలీ మెంబర్ కి ఈ వీడియో షేర్ చేయండి पूरा एनर्जी ड्रेन आतुंडु एनर्जी पूरा ड्रेन आदु मस्त नाडा बरे पूरा इत्तुंडु okay see you in the next vlog stay tuned